our YouTube channel. Amma. ಟೀಚರ್ನ ಬ್ಯಾನರ್ ಬೋರ್ದು ತುಮಾರ ಗಾಯ್ಸ್ ಬಾರಿ ಒಂಜಿ ಬೇಜಾರ ಸಂಗತಿ ಟೀಚರ್ನ ಬ್ಯಾನರ್ ನೇರ ಪರ್ತ ಮಾಡಿದ್ದೀರಿ ಈಗ ರಾತ್ರಿ ಇಂಕೊ ಟೀಚರ್ ಬಾಧೆ ಬರ್ತೀನಿ ಅರ್ನ 30 ವರ್ಷ ಸರ್ವಿಸ್ ಎಲ್ಲಿಗೆ ಲಾಸ್ಟ್ ಹಾಕೊಂಡು ಎನಿಕ್ ಲಾಸ್ಟ್ ಆಂಡೆ ಬಂಡ ಅರ್ನ 30 ವರ್ಷ ಸರ್ವಿಸ್ ಎಲ್ಲಿಗೆ ಎಂಡ್ ಹಾಕೊಂಡು ಒಂದೇ ಅಂಕಲ್ಲ ದೀಪಿಕಾ ಅಕ್ಕನ ಇಲ್ಲ ಪಾಪನ ಸಾದಿ ಹೆಂಗ್ ತೋಜಿ ಮಾರ ಒಂದು ದೀಪಿಕಾ ಅಕ್ಕನ ಇಲ್ಲ ಸಾದಿ ಅಂದ ರೋಡ್ ಕುಜಿರಿ ಉಂಡು ಮಣ್ಣು ವಾಟ್ರೆ ಬಂತೆ ದೀಪಿಕಾ ಅಕ್ಕಡ ಸ್ಟೋರೇಜ್ ಮಾತ್ರ ಫುಲ್ ಅವು ಮುಲ್ಪ ರೋಡ್ ಸರಿ ಇದ್ದಿಲ್ಲ ಗಾಯ್ಸ್ ಇತ್ತು ಒಂಜಿ ನಮ್ಮ ಕಂಬುಲಾಡಿ ಒಂಜಿ ಬಾರಿ ಮಲ್ಲ ಪುದಾರ್ ಮಂತಿದ್ ನನ್ಸಿತ್ನಾರ್ನ ಒಂಜಿ ಇಲ್ಲಿ ಬರ್ಬೋದು ಸೈಡ್ ಗೊತ್ತ ಇಲ್ಲ ಆರ್ನ ಇಲ್ಲದಲೆ ಇಂಗ್ಲೆಲ್ಲ ಗೊತ್ತಿಲ್ಲ ಇಂಗ್ಲಿಗೆ ಹೋಮ್ ಮಂಜಲ್ಲ ಬಡಿಯಿಂದ ಮಂಜಲ್ಲ ಬಡಿ ಅವಾಗ ಪುಜಾರ್ ಪಣ 20 ಒಂದು ಪುಜಾರ್ ಹಿಡಿಯಕ ಗಾಯ್ಸ್ ಹೆಂಗ್ ಕಾಲ್ ಬರೋದು ಎಂಗ್ಲೆಲ್ಲ ಗೊತ್ತಜ್ಜಿ ವಿಷಯ ಗೊತ್ತಜ್ಜಿ ಗೊತ್ತಿತ್ತ ವಿಷಯ ಗೊತ್ತಿತ್ತ ಅದು ಬಂದಲ್ಲ ಯಾವ್ದಲ್ಲ ಹೆಚ್ಚು ಕಮ್ಮಿ ಇತ್ತಂದ ಎಂಗ್ಲೇನ್ ಮಾಪ್ ಮಾಡ್ಬಿಡ ಅಂತ ಸುಂದರಿ ಸುಂದರಿ ನಮಗಾದೆ ನಮಗಾದೆ ಗಾಯ್ಸ್ ಸುಲೆ ಗಾಯ್ಸ್ this is our nature beautiful views from Deepika's house ಮನ್ಪಲ್ wow beautiful ಮನ್ಪಲ್ ಬೆಡ್ ಮಾಡಿದ್ರೆ ಇದು ಬಾಕಿದಾಗ್ಲಿ ಏನ್ ಗಿಡತ್ತೇರ ಅಲ್ಲ ಸೋನು ಸೋನು ಏನಿ ಸೋನು ಛಾ ನಿಂತಿಸ್ ಬಂದಲ್ಲಿ ಮಾರ ಮರ್ಮ್ಯಾನ್ ಬ್ಲಾಗ್ ಹೆಂಗೆ ಬೇರೆ ಕಾಲ್ ಮಾಡ್ತಿ ಕಾಲಿಂಗ್ಸ್ ಗೈಸ್ ಪತ್ತ ಗೈಸ್ ಇದು ಹೆಂಗಲು ಮೂಲ ಮಸ್ತ್ ವನ್ಯ ಜೀವಿ కదా ಆಯ್ತು ಹೇಳ್ಕೊಳ್ತಾರೆ ನಾವು ಸಾಂಗ್ ಬಜಾರಿಲ್ಲ ಅಲ್ಲಿ ಇದು ಮಣ್ಣು ಬಾಡ್ರೆ ಬಂತೆ ಅಂಕಲು ಗಂಜೆಲ್ಲ ಬರ್ಕಟ್ಟೆ 20 ಬಂದು ಈ ಊರಿಗೆ ಬರ್ತಾರೆ ಹೆಂಗ್ ಬರ್ತಾ ಎತ್ತೊಂದಿಲ್ಲ ನಾನು ಒಂದೇ ಅಲ್ಲ ಬೀಳ್ತಲ್ಲ ಗಾಯಸ್ ನೀವು guys tule guys with mana tule guys tirth road tule guys guys patta engalo finally we reached our destination mulu engala sarpa gavaldencha kavanjitna ಒಂದು ಪಕ್ಷದ ಬಗ್ಗೆ ಬೊಗ್ಗರಲ್ಲೇ ಒಳ್ಳೆ ಬೊಗ್ಗರೆ ಅಲ್ಲೇ ಹೌದಾ ఆయన ಕಟ್ಟಬಾರ್ದು ಬೊಗ್ಗಿನ ಬಿಡ್ತಾನೆ ಬೊಗ್ಗರನ್ನ ಕಟ್ಟಬಾರ್ದು ಎಂಚಿನ ಮಸ್ತೆ ಸ tule guys ಎಲ್ಲ ಬಿಟ್ಟೆನು ದೀಪಿಕಾ ಜೋಕಲು ಕೋರಿ ಬರೋಣ ಕೋರಿ ಒಂದು ನಾಯಿ ಕಪ್ಪದ ಗಿಳಿ ಗೈಸ್ ಎರಕಂಡಲ್ಲ ಕೋರಿ ಮಿನಿ ಬರೋಂಡ ಮೂಲ್ ಬತ್ ಕಾಂಟ್ಯಾಕ್ಟ್ ಮಲ್ಪಲಿ ಇಂಚಿತ್ ನಾವು ಟೈಪ್ ಕೋರಿ ನೆಕ್ಲೆ ತಿಕ್ಕೊಂಡು ನೀರು ಬ್ರೀಡಿಂಗ್ ಪುರ ಮಲ್ಪೇರೆ ತುಲೆ ಗೈಸ್ ಮೂಲ್ ತುಲೆ ಪೂರ ಕೋರಿಲೆ ಕಪ್ಪುಲ್ ಅಂತ ತೋಜೆ ನಿಕ್ಲೆಗಳ ಅಂದದೆ ಮೂಲ ಬ್ರೀಡಿಂಗ್ ಒಂದು ತೋಜೆ ನೆಟ್ಟದೆ ಯಾ ಮೂಲ ಬ್ರೀಡಿಂಗ್ ಒಂದು ನೆಟ್ಲ ಏತ್ಲ ದಿಸ್ ಇಸ್ ದೀಪಿಕಾಸ್ ಹೌಸ್
ದಿಸ್ ಇಸ್ ತುಳಸಿ ಕಟ್ಟೆ ಓಮ್ತೂರ ನಮ್ಮ ಒಂದು ಪೂರಂಚಿ ಗುಡ್ಡೆ ಒಂದು ಒಂಜಿ ಬೊಗ್ಗುರೆ ಒಂದು ಪೂರ ಕಿನ್ನಿಲು ದೀಪಿಕ ಸಂತ ಬೊಗ ಐತತ್ತ ಕಿನ್ನಿಲ್ಲ ಒಂದು ಪೂರ ಕಿನ್ನಿಲು ಪೂರ ಬೊಗ್ಗುರೇನೆ ಆತ ಡಾಗ್ ಫೀಡಿಂಗ್ ಅವನೊಂದು ಆತ್ಯಾ ದೀಪಿಕ ಅಕ್ಕ ಅವು ತುಚ್ಚಿದೆ ಒಂದು ಬಾಯಿ ಪಾಡ್ನಾಗ ಉಪ್ಪುಗು ಇದು ತುಚ್ಚುನಾ ಆಯ್ತು ಅಂಚೆ ಬಂದು ತುಚ್ಚು ನಂದ್ಯಾ ಒಂದ್ ಚಾರ್ ಗೈಸ್ ದೀಪಿಕನ ಇಲ್ಲದಕ್ಕ ಲೈಟ್ ಉಂಟು ಲೈಟ್ ಮಾಡ್ತೇನೆ ಅಕ್ಕ ಮಾತ guys, this is Deepika's house. ಮೊದಲು ಮಂಗೆ ನೇಲಂದೆ ಕೋರಿಗಿರಿ ಪರಿಧಾನ ಬಣ್ಣ ದೀಪಕ್ ನಾನು ಕಾಂಟ್ಯಾಕ್ಟ್ ಮಾಡ್ತು ಮರ್ಲ ಕೇರಿ ಐನ್ ಕೇರಿ ಕೋರಿಗೆ ಮುಪ್ಪಾಡ್ರೆ ಎತ್ತಿನ ದೀಪಿಕನ್ ಕಾಂಟ್ಯಾಕ್ಟ್ ಮಾಡ್ಲಿ ಕೋರಿಗೆ ಇಡ್ತಾರೆ ಎತ್ತಿನ ದೀಪಕನ್ ಕಾಂಟ್ಯಾಕ್ಟ್ ಮಾಡ್ಲಿ ಅಡಗ ಅಂಡಿ ಬಲೆ ಬಲೆ ಗಾಯ್ಸ್ ನಮ್ಮ ಕೋರ್ದ ಗುಡ್ದಲ್ಲ ಬಾಯ್ ಗಾಯ್ಸ್ ಬಲೆ ಗಾಯ್ಸ್ ದಿಸ್ ಇಸ್ ಕೋರ್ದ ಗುಡು ಪೂರ ಮಲೆ ಬಾಡ್ನೆ ನಮ್ಮ ಸಂಸಾರ ಆನಂದ ಸಾಗರ ಮುಂದಿನ ಪೂಜೆ ಕಟಬ ಪೂಲೆ ಮಾಡ್ತೇನೆ ಅಕ್ಕ ಗೂಡುಗು ಪೂರ ಐದಾದಿಗೆ ಕ್ಲೋಸ್ ಮಾಡ್ತೀನಿ ಇತ ಪೂರ ಉಲೆ ಬಾರ್ದು ಬಿಡಿಯಾ ಮುಂದೆ ಅದೊಂದು ದಕ್ಕ ಬಾತ್ಕೋಲಿಯಾ ನೀವೇಕೊಂದು ಬಾತ್ಕೋಲಿಯಾ This is Deepika's house's view point. उलाय पाड्या का किन्नल पूर उलाय पता बघा कन्नड 100 रुपये किन्नल बाड्रे जा ಏನಾ ಅವ್ರು ಬಂದ್ರೆ ನಾ ಬೆಟ್ಟುಂಡು ತುಲೆ ಕೋರಿ ಬರ್ತಂದು ತುಲೆ ಬಾಯ್ ಅದು ನೆನಪಿದೆ ಪುನಃ ಹೌದೇ ಒಳ್ಳೆ ಮಾಡಿದ್ದೇನೆ ಇದೇ ಪತ್ರ ಮಾಡಲ್ಲ ತುಲೆ ಗಾಯ್ಸ್ ಬಾಂಧವ್ಯ ಬಂದ ಗಾಯ್ಸ್ ಒಂದು ಬಾಯ್ಸ್ ತುಲೆ ನಿಟ್ಲಿಗೆ ಬಾಂಧವ್ಯ ತಪ್ಪೆ ಟ್ರೂ ಬಾಂಡ್ಸ್ ಗಾಯ್ಸ್ ತುಲೆ ನಾಳೆ ಕೋರಿ ನಾಳೆ ನಾಯಿ ಒಂಜಿ ಕೋರಿ ಒಟ್ಟಿಗೆ ಹಂಪು ತಿಂತು ನಂದಡೆ ಕೋರಿ ಏತ ಅನ್ಯೋನ್ಯ ಒಂಜಿ ಚೂರು ದ್ವೇಷ ಇಚ್ಚಿ ತಾಳ ಇಚ್ಚಿ ಹುಡ್ಕೆನ ಮೇಲೆ ಕುಕ್ಕುದ ಲೆಕ್ಕ ಅಲ್ಲ ಅಲ್ಲ ಆಯ್ತಾ ಖಾಲಿ ಅಕ್ಕ ಕುಳಂಜಿ ನಿಕ್ಲೆಗ್ ತೋಪಾರೆಂಡು ಮೊಲ ಉಂಡೆ ಎಂಕಲ್ಡ ಮೊಲ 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 ಅಂಚೆನಿ ತರಕಾರಿ ತೋಟುಂಡು ಮುಲ್ಪ ಎರಡು ದಾದ ಬರೋಂಡೆ ದೀಪಿಗೆ ಅಕ್ಕ ತರಕಾರೀಸ್ ದೀಪಿಕನ್ನ ಹೊಸ ಫ್ರಿಡ್ಜ್ ಕೆತ್ತಿರ್ತೀನಿ ನಾನು ಐಸ್ ಕ್ರೀಮ್
ಕೊಯ್ಯ ನೀನ್ ಬಿಚ್ಚಿ ಕೊಡ ಸುಮ್ನೆ ಬಂದ್ಲ ಅಲ್ಲಿ ಅದು ಇದು ಅಂತ ಆಗೋದೆಲ್ಲ ಒಳ್ಳೇದಕ್ಕೆ ಮುಂದೆ ಬರುತ್ತೆ. ಮಂಗನಿಂದ ಮಾನವಾಗಿದ್ದ, ಇವಾಗ ಮತ್ತೆ ಮಾನವನಿಂದ ಮಂಗ ಆದ. ಮಿತ್ತು ಹಿಂದೆ ಇದೇ ಕಾಡ್ದಿಲ್ಲ ಮುನ್ನ ಕಸಿ ಎನ್ನ ಬುಗೇಳಂತವನ ಮುನ್ನ ಎನ್ನ ಬುಗೇಳಂತವನ ಅದಲ್ ಚಾರ್ ಕನ ಕರ್ಮರ್ ಹತ್ತ बर्थडे गर्ल नाम में फुल फेमस इनी बके तो उद्दा बोड़ी रेगी आयदा प्लग आते तुला फुल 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 पति कवे मुन्ना ಅಂತ ಮುಂದೆ ಎಲೆಕ್ಟ್ರಿಷನ್ ಬೇಲೆ ಮಲ್ಚೇನ ಕನ್ನಡ ಬಾಕಿಲ್ ಬಾಡ್ಲೆ चार पतम पोपनु ಎಸ್ ಮತ್ತೆ మన ಕಣ್ಣ ಕ್ರಿಯೇಟಿವಿಟಿ ತೋಪವರಿಗೆ ತುಕ ಒಂಜೆ ಕ್ರಿಯೇಟಿವಿಟಿ ಅವಳು ಇಲ್ಲ ನಿಜ ಬೊಗ್ಗಿ ತಿಂತನೇ ಅಕ್ಕ ಬೊಗ್ಗುರ ತಿಂತು ಆಯ್ತಾ ಒಂದು ಓಡ ತಿನ್ಪು ಬಂಜಿ ಹಾಕಲ್ಲ ಅವನೊಂದು ಆಯ್ನ ಬಿಡುಪ್ಪು ನಾವು ಇಡೀ ಊರು ತಿನ್ನೊಂದು ಬರ್ಪು ಅನ್ಬೋದು ಕಸಿ ಕಡೆ ಒಂದು ಎಕ್ಸ್ಪ್ಲೇನ್ ಮಾಡ್ತೀವಿ ಇರಾದಂದ್ರೆ ಒಂಜೆ ಕಿಜೋ ಕೊರ್ಪುನಾ चल तो जन तुले पंडा निकलो यस टेक कर देख ఆ మిట్లు ఉండియా ఆ ముళ్ళు చెక్కారు ఆ కైపుండియా ఇందు ఉల్తాయి ఏముల్ పదేం అలా ఇబ్బులా ఉంట్లే నేను కాల్ పడుండు స్టాండ్ ఎంకల్ బిదాడ్ను పోయి ಗೈಸ್ ಎಂಗ್ ಬರ್ವಾ ಹೋಗಿ ಬರ್ವಾ